మార్కెటింగ్ సల్మాన్. ಸೆಡೋನಾ ಬೈದ ಸೆಡೋನಾದ ಜಾಗದಲ್ಲೇ ಮುಲ್ಪ ಸೈಡ್ ಇಂಜಂಡು ఇది రీసెంట్గా సెప్టెంబర్ 29 ఆల్ స్పెట్స్ కాకుండా మీ డీటెయిల్స్ నాకే పేరు పేరుగుంటాయి డార్క్ ట్రాన్సిషన్ లెన్సెస్ అనమాట. లోపలికి వెళ్తే వైట్ ఉంటుంది, బయటకు వస్తే డార్క్ అవుతుంది. యా నాది కూడా అంతే. నైట్ టైం కూడా మంచిగా ఉంటుంది అయితే ట్రాన్స్పరెంట్ అయిపోతుంది. అది ట్రాన్స్పరెంట్ కదా, చీకట్లోకి వెళ్తే వైట్ కలర్. ಇತ್ತೆ ಟ್ರೆಕ್ಕಿಂಗ್ ಪೋಂದುಲ್ಲ, ಟ್ರಯಲ್ ಪೋಂದುಲ್ಲ, ಏತು ದೂರ ಆಪುಂಟು ಓಡು ಅಂತ ದೂರ ಪೋದು ಒಂಜರ ಗಂಟೆ 2 ಗಂಟೆ ಇಂಚ ಟ್ರಯಲ್ ಉಂಟು. ಟ್ರೆಕ್ಕಿಂಗ್ ಪೋದು ಬೊಕ ಅಲ್ಲಿ ಎಂಚೊಂಡು ನನಗೆ ಪೂರ ಕವರ್ ಮಾಡ್ತಾರೆ ಗುಂಟೆ ಸೊಲ್ಮೇಲು. ఇది మొన్నే లాంచ్ అయ్యి 1 మంత్ కూడా అవ్వలేదు. సెప్టెంబర్ 29 లాంచ్ అయింది. స్క్రీన్ ఉండే మోడల్. ఈ మోడల్ ఇటు సైడ్ ఒకటి ఉంది, సైడ్ ఒకటి అడుగునా Sama kayo. We're walking towards where you parked. ಫುಲ್ ಡೀಟೇಲ್ ಕೊಡ್ತಾರೆ. ಟೇಕ್ ಅ ಪಿಕ್ಚರ್. ವೆಲ್ಕಮ್ ಟು ರಾಕ್ ಕಾಮ್. ಪ್ರಿಪೇರ್ಡ್ ಫಾರ್ ಎಲ್ಲಿದ್ದೀವಿ ನಾವು ಇವಾಗ? ಇಲ್ಲ ಅದೊಂದೇ ಕಾಣಿಸ್ತದೆ. ಬಾ ಸ್ಟಾರ್ಟ್ ಮಾಡುವ, ಆಮೇಲೆ ನೋಡ್ಕೋಣ. ನೀನು ಚಲುಂಟ್ರ ನೀ చేసుకున్నా ಮುಲ್ಪ ಫುಲ್ ಮ್ಯಾಪ್ ಉಂಟು. ಸ್ವಲ್ಪದು ಒಡೆ ಪೋಡು ಬಂಡದು ವಿಲೇಜು ಡೀಟೇಲ್ ಕೊಡ್ತಿದ್ದರು ಒಂದೊಂದು. పోయినమ్మా ఇలాంటిగా. వేరే ఆడితే ఓకే. ಸ್ವಲ್ಪ ಸೈಕಲ್ ಉಂಟು, ಸೈಕಲ್ಲ ಪೋಲಿ ಸೈಕಲ್ ಓಡಿದಿನ 2 ಸೈಕಲ್ ಏತು ಉಂಡು ಡೈಲಿ 5 ವೀಕ್ಲಿ ಗಂಡ 15 ಆ್ಯನ್ಯುವಲ್ ಎಲ್ಲ ರೇಟ್ ಉಂಟು. ಸೈಕಲ್ ಇಂಚೆ ಬರ್ಕೊಂಡು ಕ್ಯಾರಿಯರ್ ಲಗೇಜ್ ಎಲೆಕ್ಟ್ರಿಕಲ್ ತೋಜೋಡು ಬೊಕ್ಕ ಒಂದು ನಾರ್ಮಲ್ ದಾಲೆಜ್. దానికే బెల్ రాక్ పార్క్ ఎలా బ్రో? బెంచ్కి పార్క్ డొనేట్ చేయలేదు వీడు. పార్క్ డొనేట్ చేస్తే కూడా మన సైడ్ ఇవ్వట్లేదు. ಸೈಕಲ್ ಬೇಕಾ? ಬಿಡಪ್ಪ. ಜಸ್ಟ್ ಗೋ ವಿತ್ ಪೀಪಲ್. ఇది It's good. Good. So far all good? Yes. Enjoying? Oh, so much. Thank you. So beautiful. Beautiful girls are the good. ఇది 29th లాంచ్ అయింది. ఇంకా రేపు అయింది వాళ్ళది. లాస్ట్ 1.5-2 years నుంచి ప్రోడక్ట్స్ ఉన్నాయన్నమాట. దట్ కమ్ విత్ కెమెరా అండ్ స్పీకర్ ఉంటాయి. విత్ స్క్రీన్ ఉండేది. ఇది టెక్ ఇండస్ట్రీలో దిస్ ఇస్ ద ఫస్ట్ మోడల్.
సెప్టెంబర్ 3rd or 4th వాడు 1 ఈవెంట్లో అనౌన్స్ చేశాడు దీన్ని ఇస్తామని. అనౌన్స్ చేసిన 1 డేకి దానికి బుకింగ్స్ ఓపెన్ చేశాడు. అప్పుడు వెళ్ళి నేను డెమో బుక్ చేసిన దానికి నాకు అక్టోబర్ 18th ఆ డెమో దొరికింది. డెమో తీసుకోకుండా యూ కెనాట్ బై ఇట్. ఆన్లైన్లో దొరకదు, స్టోర్లో వెళ్ళి. మొత్తం కవర్ చేసి ఇట్లా వస్తామా? కరెక్ట్. సన్ విత్ కూల్ ఎయిర్ బ్రో. యా, దట్స్ గుడ్ యాక్చువల్లీ. అదర్వైజ్ యూ వోంట్ గెట్ డిహైడ్రేటెడ్. no, dehydration will be there. Will be there It will be there because of work. Dry air. Humidity is very less, right? That's why. దాంట్లో ఏంటంటే యూ గెట్ ఎవ్రీథింగ్, యూ నాట్ గెట్ స్క్రీన్. Meta Guru. We can't go up, but we can just make a tour over these mountains and పైకి కూడా వెళ్ళి కానీ ఇటు సైడ్ నుంచా అటు సైడ్ నుంచా తెలియదు. చాలా ట్రైల్స్ ఉన్నాయి ఇక్కడ. లవ్ ఫైన్ విచ్ వన్ వి ఆర్ $5. Daily pass. $5. Weekly 15. ನಿಧಿ ಸಿಗ್ಬೋದಾ? ನಿಧಿ ಇಲ್ಲ ಏನು ಸಿಕ್ಕದಾನು భయ్యా లెట్స్ బికమ్ ఎక్స్ప్లోర్ సన్సెట్ ఎక్కడ అయితే యా, విల్ ఎక్స్ప్లోర్ సమ్ గోల్డ్ హియర్. గోల్డ్ అప్పుడు ಶೈನಿಂಗ್ ಆದರೆ ಗೋಲ್ಡ್ ಅಲ್ಲ, ಅದು ವಜ್ರ, ಡೈಮಂಡ್. ಡೈಮಂಡ್. we went one step ahead. Isn't that hard? వీక్ బాడీలో ఉంది కదా. ఏమైనా చేంజ్ ఇదేమన్నా మనం జూన్ జూలైలో చేసినంటే అక్కడే పడుకోవాలి. June July time Sedona is the best place. Still the temperature will be cooler. Cool, and that water is very nice that time. Everyone will No, come if from there's Scenic, lake they or will come something and we here, can they will swim. It is a normal brought match. our swimming dress also. This guy got. Yeah, Oh, I don't know. I have. They Sedona He's when telling this information in car. I thought We like like you, swimming. he said Sedona, right? I thought like I go you for people- swimming. Yeah, we just planned to. Oh my God. Okay. It's on Friday. We just decide. Google Sedona. Thursday. Ashte. Thursday we Ashte, decide. okay. Friday. Oh, We don't even have clarity which way to start. okay. That's what. No. We But just thought of what's the deal? You jump and within 1 hour it will dry. ಎಲ್ಲ ಆಗುತ್ತೆ. It's too thick, bro. It will take so much time. That you remove clothes. Head also thick, bro. Some places of this mountain looking like polished. The corner window.
ఎనీవే వీ విల్ కవర్ కదా ఇంకా ఇట్లా వచ్చినా ఇంకో ఇట్లా వచ్చినా ఇట్లా వచ్చి ఇది కవర్ చేసుకుంటాం. ఓకే I got 2 more new shoes. Don't తినేస్తాను కుదిరితే ఐ వాష్ ఇట్ టుమారో. ఫస్ట్ 28-29 ఉందంట సేమ్ అడిడాస్ సేమ్. Try to ಇದು ಮಿತ್ತುಂಡು ಬಂಡ ಮಸ್ತ್ ಹೈಟ್ ಉಂಡು ಮಸ್ತ್ ಬಂಡ ಮಸ್ತ್ ಹೈಟ್ ಉಂಡು ಬೊಕ ಮುಲ್ಪ ಮಸ್ತ್ ಈ ಸೀ ಲೆವೆಲ್ದು ಮಸ್ತ್ ಹೈಟ್ ಉಪ್ಪುನ ಇಡ್ದ ಹತ್ರ ನಡಪುನ ಜಾಗೆ ಆರ್ಪುಂಡು ಎಂಚಂಡು ತುಲೆ ಗುಡ್ಡೆ ಪಾಗೆ You can walk, right? We'll go slowly. Because
don't used to it, right? That's why it's difficult. Maybe we had another path from there. Easy path. Yeah. See that cutting, see the top cutting. It's very straight. Drink energy drink. Water, take. Which water? Take. No, I don't think. Again, you have to follow the same path. ಮೇಲೆ ಹತ್ತೋದಲ್ಲ, ಅಲ್ಲಿ 2 ರೂಟ್ ಇದೆ ಇಲ್ಲಿ. ಒಂದು ಅಲ್ಲಿ ರಿಟರ್ನ್ ಹೋಗುತ್ತೆ, ಒಂದು ಇಲ್ಲಿ ಬರುತ್ತೆ. ಅಲ್ಲಿ ಹೋದ್ರೆ ಅವ್ರು ಕಾರ್ ಹುಡ್ಕೋದು ಕಷ್ಟ ಇದೆ, ಹಿಂಗೆ ಹೋದ್ ಬೆಟರ್ ಅಲ್ವಾ? ಮೇನ್ ರೋಡಿಗೆ ಹೋಗುತ್ತೆ ಅವರು ಅಂದ್ರು. ಇದು ರೋಡ್ ಸೆಂಟ್ರಲ್ ಇರೋದಲ್ವಾ ಇದು? ನಾವು ಕಾರ್ ಪಾರ್ಕ್ ಮಾಡಿದ್ದು. ದಿಸ್ ಇಸ್ ಆನ್ ದ ಅದರ್ ಸೈಡ್ ಆಫ್ ದ ರೋಡ್. That time he told that he will go back. ಆರಾಮ್ ನಿಧಾನಂಗೆ ಎಲ್ಲಂಡಿ ಸರ್. ಇಟ್ ವಿಲ್ ಟೇಕ್ ಅನದರ್ 45 minutes to 1 hour for us to so you easily go around. Starting తీసుకున్నారు కదా. Otherwise you can't wait. Yeah, we will come back, right? ನೀನು ಅಲ್ಲಿ ರೂಟ್ ಇದೆ ಅಂತ ಅಲ್ಲ, ಇವಾಗ ಮೇಲೆ ಹತ್ತೋದು ಬೇಡ. ಇದ್ರೆ 2 ರೂಟ್ ಇರುತ್ತೆ, ಒಂದು ಆ ಕಡೆ ಈ ಕಡೆ. ಅದೇ ನಾನು ಹೋಗ್ತೀನಿ ಮೇಲೆ, ಇವರು ಇಲ್ಲಿ ನಿಲ್ಲಿ. ಅವ್ರ ಮೇಲೆ ರೆಡಿ ಇದ್ದಾರೆ. ಯಾರು? ನಾನು ಹೋಗ್ತೀನಿ ಮೇಲೆ, ಎಲ್ಲರೂ ಹೋಗೋಣ. ಅವ್ರು ಇಲ್ಲಿ ನಿಲ್ಲಿ ಅಂತ. ಇವರು ಅವ್ರು ಒಬ್ಬರೇ ಹೋದ್ರಲ್ಲಿ ತಲೆ ಸುತ್ತು ಬಿದ್ದು. ಅದಕ್ಕೆ ಇಟ್ಸ್ ನಾಟ್ ಸೇಫ್ ಟು ಗೋ ಅಲೋನ್. ಸೊ ಯು ಬೆಟರ್ ಯು ಸ್ಟೇ ನೌ ಓನ್ಲಿ. He's saying we'll go up and come down. You stay in the common point. We'll go together. ಇಲ್ಲ ಇದು ಫಸ್ಟ್ ಬರೋದು ನಾನು ಇಲ್ಲಿಗೆ. ನಾನು ಅದೇ ಹೇಳೋದು, ಮೇಲೆ ಹೋಗ್ಬೇಕಾದ್ರೆ ಇಲ್ಲಿ ಹೋಗ್ಬೇಕು ಮೋಸ್ಟ್ಲಿ. ಯಾ ಅದೇ you come. Honestly, no idea. అదేసరికి ఇప్పుడు ఎక్కడైనా వెయిట్ చేసి చెప్పేసి పైనకి వెళ్ళి వచ్చేదా ఏంటి అని చెప్పేసి వెళ్ళాము పైకి. Kuman. Yeah. Anyhow, you sit here. Whatever the route, we'll come back. Yeah. That to go to top. Yeah. Huh? Okay. Okay. You need to come there. We could have brought all the things. Eat. Here, bro, but if you eat, you can't. No, after climbing. Bro, come, we'll reach.
car is waiting. Yeah. Stay there. Road is nearby. So you stay here. Road is nearby. ఇంకోటి Come on. Bro, I think sitting here and relaxing is better. Nothing much to go up. ఉంది కదా ఇంకా చూడు చాలా ఉంది. Same. Come, let's see. We might find a view. Have fun. ಪಾರ್ಕ್ ಅಲ್ಲೇ ಮಾಡಿದ್ದ ಅಲ್ಲೇ ಮಾಡಿ ಪಾರ್ಕ್ ಪ್ರಾಣಿ ಬಂತು ಕಲ್ಗೆ ನೋಡ್ದಾರ ಯಾವತ್ತೂ ಕೇಳಿಲ್ಲ ಸೌಂಡ್ ಅವರು ಅದು ಬೆಟ್ಟದ ಮೇಕೆ ಸೆಡೋನದ ಗುಡ್ಡದ ಮಿತ್ತು ಒಯ್ದ ಪಾತೆರ ಒಂದು ಇಚ್ಚಿ ಟ್ರೆಕ್ಕಿಂಗ್ ಮಾಡ್ತಿದ್ದ ಡಿಹೈಡ್ರೇಷನ್ ಆತಂದು ಪಾತೆರೆ ಕಪ್ಪಿ ನಾಳೆ ಮಗರುಚಿ ಮಸ್ತ್ ಟಾಪ್ ಇಲ್ಲ ತುಲೆ ಎಂಚಂಡು ಪಾತೆರ ಪಿಚ್ಚ ಫ್ರಂಟ್ ವಿ ತೋಚ್ಪಾವೆ ಫ್ರಂಟ್ ಕ್ಯಾಮರಾ ಆನ್ ಮಾಡ್ತಿದ್ದು ఇక్కడ రావచ్చు ఇక్కడ బట్ ఇట్ ఇస్ టఫ్ మేక్ షూర్ యు డ్రాప్ యువర్ బాడీ దేర్ ఇన్ టఫ్ యు మైట్ నీడ్ యువర్ both of your hands intact యా కీప్ బాటిల్ సమ్వేర్ భయ్యా ఇటు నుంచి పైకి రావలేదు ఇక్కడ ఇటు నుంచి పైకి లేదు ఇంకా అని ఇప్పుడు వెళ్ళొచ్చు కానీ అది ఐ డోంట్ డజంట్ లుక్ లైక్ ఇట్స్ వే అప్ అక్కడ
అక్కడ ఉంది దట్స్ లిటిల్ ట్రిక్కీ एक गंట కింద పోవాలి అక్కడ పార్కింగ్ ನೆಡ್ದು ಮಿತ್ತಲ ಈತುಂಡು ಆಂಡ ಪೋರ ಆಪುಜಿ ಮಿತ್ತು ಕ್ಲೈಮ್ ಮಲ್ಪರೆ ಆಪುಜಿ ಮಸ್ತ್ ಮಿತ್ತುಂಡು ಲೈಕ್ ಸ್ಪೆಷಲ್ ಹೈಕಿಂಗ್ ಡಿವೈಸ್ ಬೋರ್ಡು ಹೈಕ್ ಬೋರ್ಡಪ್ನ ಸ್ಪೈಕ್ ಶೂ ಹೈಕ್ ಬೋರ್ಡಪ್ನ ಹುಪ್ಪು ಮತ್ತು ಬೋರ್ಡು ಇದಿಂದ ಹೈಕ್ ಮಲ್ಪರೆ ಆಪುಜಿ ಟಾಪ್ ನನ್ನೆಲ್ಲ ಈತುಂಡು ಮಲ್ಪರೆ ಆಪುಜಿ ಅವು ಕ್ಯಾಮರಾಡ್ ಆತು ಮಿತ್ತುಂಡು ತೋಜಿ ನಮ್ಮ ಹ್ಯೂಮನ್ ಆಗಿ ಗೊತ್ತಾಪು ನೇಕೆಡ್ ಈಗ ಎತ್ತು ಹೈಟ್ ಉಂಡು ಅಡೆ ಮುಟ ಪೋರೆಗೆ ಆಪುಜಿ ಪೋಲಿ ಟ್ರೈ ಮಲ್ಪೋಲಿ ಬಟ್ ರಿಸ್ಕಿ ಬೇಲೆ ಇಡೇ ಮುಟ ಎಂಚಲ ಬರೋಲಿ ನೆಡ್ದು ಮಿತ್ತು ಪೋರೆ ಆಪುಜಿ ಕೆಲವರು ಪೋಪೇರೆ ಅಕಂಡ ಸ್ಪೆಷಲ್ ಇನ್ಸ್ಟ್ರೂಮೆಂಟ್ ಇತ್ತಂಡ ಸೊಲ್ ಮೇಲೆ ಮಾತಾಡಗಲ ಸ್ವಲ್ಪ ಮರ ಪೂರ ಎಲ್ಲೋ ಆತಂಡೆ ಒಂದು ಎಲ್ಲೋ ಆತು ಹಿರೇ ತಾಲೂನ ಪೊರ್ತುನು ಫಾಲ್ ಪನ್ಪೇರೆ ಬೊಕ್ಕ ಕುಡೊಂಜಿ ಸ್ಪ್ರಿಂಗ್ ಒಂದುಂಡು ವಿಂಟರ್ ಆಯ್ ಬೊಕ್ಕ ಸ್ಪ್ರಿಂಗ್ ಬರ್ಪುಂಡು ಬೊಕ್ಕ ಸಮ್ಮರ್ ಬರ್ಪುಂಡು ಸಮ್ಮರ್ ಆಯ್ ಬೊಕ್ಕ ವಿಂಟರ್ ಸ್ಟಾರ್ಟ್ ಆಗೋದು ತುಂಬು ಫಾಲ್ ಬರ್ಪುಂಡು ಅಬ್ಬಕ್ಕ ಹಿರೇ ಪೂರ ಇಂಚೆ ಎಲ್ಲೋ ಅದು ತಾಲುಂಡು ಒಂಜಿ ತೂಪಿನ ಪೊರ್ಲೆ ಬೇತೆ ನಮ್ಮ ಊರುಡ್ಲ ಹಿರೇ ತಾಲೂನ ಪೊರ್ತುಂಡು ಮುಲ್ಪದ ಹಿರೇ ತುಲೆ ಇಂಚ ಹಿರೇ ಉಂಡು ಮಂಜೋಲ್ ತಾಲುಂಡು ಬೊಕ್ಕ ಈ ಮರಕ್ಕೊಂಜಿ ಮುಲ್ಪ ಕಾಯಿಲ ಬರ್ಪುಂಡುಲೆ ಕಾಯಿ ಇಂಚ ಉಂಡು ಹಿರೇ ತುಲೆ
ಇಂದಿತ್ತೆ ಸಿಟಿ ಉಂಡು ರಡ್ಡು ಮೂಜಿ ಮರ ಬೊಕ ಐತನೇ ಪಾಡಿಪುಡು ಮನವಲ್ಲ ಪಾಡಿಪುಡು ಅವನ್ ತೂವರೆಗೆ ಮಸ್ತ್ ಪೊರ್ಲು ತೋಜುಂಡು ಇಂಚಂಡು ಒಂಜಿ ಅಲ್ಪ ದೂರಡೊಂಜಿ ಮರ ಉಂಡು ಝೂಮ್ ಅಲ್ಪ ನಿಕ್ಲೆಂಗ ಫುಲ್ ಎಲ್ಲೋ ನಾವು ಬೇತ ಟೈಪ್ದ ಮರ